ಮಾಂತರಿಗಳ ಹೋಮ್ ಫುಡ್ ಟ್ರಾವೆಲ್ಗೆ ಸ್ವಾಗತ. ಇನ್ನೊಂದು ಐಟಮ್ ಎಂಕಲ್ ಮಲ್ಪುನ ಸ್ಪೆಷಲ್ ಆಗಿ ಪೋರ್ಕ್ ಗ್ರೇವಿ ಇಂಚ ಮಲ್ಪುನ ವಿಡಿಯೋ ಸ್ಟಾರ್ಟ್ ಮಲ್ಪಗ ಫಸ್ಟ್ ಗಂಜಿ ಬಿಸಲದಿರ್ತೆ ಬೆಚ್ಚಾರದಿರೋಡು ಬೆಚ್ಚಾರಟ್ಟಿಗೆ ಎಣ್ಣೆ ಮೈತದ ನೀರುಳ್ಳಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಒಂದು ಶುಂಠಿ ಗುದ್ದು ನಾವು ಪಾಡದು ಎಡ್ಡೆ ಫ್ರೈ ಮಲ್ಪಡು ಫ್ರೈ ಮಲ್ತದು ಒಂದು 5 ಮಿನಿಟ್ ಆತ್ಮದು ಫ್ರೈ ಮಲ್ಪಲೆ ಎಡ್ಡೆ ಬ್ರೌನ್ ಕಲರ್ ಬರ್ಬಾಟ ಫ್ರೈ ಮಲ್ಪಲೆ ಫ್ರೈ ಮಲ್ತಾ ಇಟ್ಟಿಗೆ ಚೂರು ಉಪ್ಪು ಬಾಡೋಣ್ಣೆ ಉಪ್ಪು ಬೋರ್ನದು ಬಾಡೋಣ್ಣೆ ಬುಕ್ಕ ನಮ್ಮ ಮೂರ್ತಿನ ಪಂಜಿ ಪಾಡೋಡು ಪಂಜಿ ಪೋರ್ಕ್ ನಮ್ಮ ರೆಡ್ ಗ್ಲಾಪ್ ಅದು ಪಂಜಿ ಅದು ಅಂತ ಅಯ್ಯನೇ ಅಡ್ಡೆ ಫ್ರೈ ಮಲ್ಪೊಡೆ ಎಣ್ಣೆ ಎಣ್ಣೆ ನಮ್ಮ ನೀರುಳ್ಳಿ ಅಂತ ಫ್ರೈ ಅಂದಿದ್ದೆ ನಾನು ಪಂಜಿ ಬಾಡದು ಎಡ್ಡೆ ಮಿಕ್ಸ್ ಮಾಡ್ತು ಬರ್ಕ ಸಾಧಾರಣ ಒಂಜರ ಗಂಟೆ ಹೊತ್ತು ಬೇಯೋಡು ಎಡ್ಡೆ ಆಯ್ತಾ ಕೊಬ್ಬು ಅಂತ ಹೊತ್ತು ಕರೆಕ್ಟ್ ಹಾಕೊಂಡು ಏನ ಕೊಬ್ಬು ಬೋರ್ನ ದೆಪ್ಪೊಲಿ ಬೋರ್ನ ನಿಗ್ಲೆ ಯೂಸ್ ಮಾಡ್ಕೊಳ್ಳಿ ಅಂತ ಎಡ್ಡೆ ಆಯ್ತಾ ನೀರು ಪೂರ ಹೋತು ಎಡ್ಡೆ ಫ್ರೈ ಆವಡು ನಾನು ನೆಕ್ಕು ಬೋಡನ ಮುಂಚಿದಾರೆಪ್ಪ ಮನ್ಪಗ ಮುಂಚಿದಾರೆಪ್ಪ ಮನ್ಪೇರ ಬೋಡಾತು ಉಣ್ಗೆಲ್ ಮುಂಚಿ ಮಂಜಲ್ ಬೊಕ್ಕ ಪುಳಿ ಬಾಡತು ಎಡ್ಡೆ ఒక ತಾರಾಯಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಪಾಡದು ಎಡ್ಡೆ ಕಡೆ ಉಣ್ಕ ಎಡ್ಡೆ ಕಡೆ ಹೊಡು ನಮ್ಮ ಪೇಸ್ಟ್ ರೆಡಿ ಅಂಡು ಬುಕ್ಕ ಆಯ್ಕೆ ಬೋಡನ ಬಫತ್ ಮಸಾಲ ಬೆಳ್ಳುಳ್ಳಿ ಬುಕ್ಕ ಲಿಂಬೆ ಕೊತ್ತಂಬರಿ ಸೊಪ್ಪು ಅಂತ ಮುರಿದಿರೋ ನೋಡು ಕೊತ್ತಂಬರಿ ಪೊಡಿ ಮನ್ಪುನೆ ಕೊತ್ತಂಬರಿ ಬುಕ್ಕ ಜೀರ್ತರಿ ಕೊಂದ ಬೆಳ್ಳುಳ್ಳಿ ಬಾಡ್ದು ಎಡ್ಡೆ ಪುಡಿ ಮಲ್ತಿ ನೋಡೋದು ನಮ್ಮ 1 ಗಂಟೆ ಒಂದು ಬತ್ತನು ಬೇಯೊಂದು ನಾನು ಮುಂಚಿದಾರೆ ಮೈತದೆ ಒಂಜಿ ಅರ್ಧ ಗಂಟೆ ಆಪುನಾತ್ ಬೇಯರದಿರೋಡು ಎಡ್ಡೆ ಬೇಯ್ತನೇ ಎಡ್ಡೆ ಟೇಸ್ಟ್ ಆಪನೆ ಬೋರ್ಡ್ನಾಥ ನೀರು ಯೂಸ್ ಮಲ್ತೊಣ್ಣೆ ನಾನು ಬಫತ್ ಮಸಾಲ ಬಾಡಲಿ ಬೋರ್ಡ್ನಾಥ ಏನೊಂದು 100 ಗ್ರಾಮ್ ಅಪ್ನಾಥ ಬಾಡೊಂದಲ್ಲಿ ರೆಡ್ಡಿಗಳಕ್ಕೆ 100 ಗ್ರಾಮ್ ಯಾರು ಅದನ್ನು ಬಫತ್ ಮಸಾಲ ಪಾಡದು ಎಡ್ಡೆ ಮಿಕ್ಸ್ ಮಲ್ತೊಣ್ಣೆ ಒಟ್ಟಿಗೆ ಬೆಳ್ಳುಳ್ಳಿ ಪಾಡದು ಎಡ್ಡೆ ಮಿಕ್ಸ್ ಮಲ್ತೊಣ್ಣೆ ಮುರಿಸಿದಿನ ಬೆಳ್ಳುಳ್ಳಿ ಪಾಡೋಡು ಬೊಕ್ಕ ನಾವು ಬೋಂಡ ಹುಳಿ ಅರ್ಜೆಂಡ ಚೂರು ಲಿಂಬೆ ಪಾಡೋಣ್ಣೆ ಲಿಂಬೆ ಒಂಜಿ ಲಿಂಬೆ ಅವನಾತ್ ನಾನು ಯೂಸ್ ಮಲ್ತೊಂದುಲ್ಲೆ ಅಂಚನೆ ಬುಕ್ಕ ಕೊತ್ತಂಬರಿ ಜೀರ್ತರಿ ಬುಕ್ಕ ಬೆಳ್ಳುಳ್ಳಿ ಅಂತ ಪುಡಿ ಮಲ್ತನ ಮಿಕ್ಸ್ ಬಾರದು ಎಡ್ಡೆ ಮಿಕ್ಸ್ ಮಲ್ಪಲೆ ಮಲ್ತದು ಕೊತ್ತಂಬರಿ ಸೊಪ್ಪು ಬಾಂಡ ಪಾಡದು ಒಂಜಿ 5 ಮಿನಿಟ್ ಕೊದಿಪ್ಪೆರದಿದ್ನಾರು ನಮ್ಮ ಪೋರ್ಕ್ ಗ್ರೇವಿ ರೆಡಿ ಆಂಡು ನಮ್ಮ ಪೋರ್ಕ್ ಗ್ರೇವಿ ರೆಡಿ ಆಂಡು ಮಾಂದರಿಗಳ ಈ ವಿಡಿಯೋ ಇಷ್ಟ ಅಂದಿರತ್ತೊಂದುಲ್ಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಪಕ್ಕಡುತ್ತ ನಮ್ಮ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ತು ಇಂಕಲ ನೋಟಿಫಿಕೇಶನ್ ಆನ್ ಮಲ್ಪಲೆ